ಬಂದುಳೆ ಆಟಿದ ಮದಿಪು ಆಟಿ ಪೋಪುನೆ ಆನೆದಲ್ಕ, ಸೋಣ ಪೋಪುನೆ ಕುದುರೆದಲ್ಕ, ಕಬ್ಬಿ ಸೀಕೆ ಗಿಡಪುನಲ್ಕ, ಪಾಲೆ ಕೆತ್ತೆ ಕಷಾಯ ಪರ್ಕ, ಉಪ್ಪು ನುಪ್ಪು ತಿಂತಿರುಣಕ, ಬೆನ್ನಿ ಬೇಲೆ ದಂಚಿ ತೂಕ, ಕಳಂಜ ನಲಿಕೆ ಜೋಗ ತೂಕ, ಬಾರು ಕೊರ್ಕ ಸೀಕೆ ಬುಡ್ಕೋ, ಆಟಿ ತಿಂಗೊಳ್ಡು ಕರಿಯಡು ಕಷ್ಟ, ವರ್ಷ ಪೂರ್ತಿ ತಿಕ್ಕಡು ಇಷ್ಟ. ಆಟಿ ತಿಂಗೊಳ್ಡು ಪರ್ಬ ಸಡಂಗರ ಮಲ್ಪುನ ತಿಂಗುಳ ಆದಿಜ್ಜಾಣ ಅಪಗ. ಇನಿ ಗಣೇಶನ್ನೇ ಆಟಿ ತಿಂಗೊಳ್ಡು ಆನಿದ ಕಾರ್ಡು ಒಂಜಿ ಗೇನದ ಬಂಜಿ ಜಿಂಜಾಯರೆ ಆ ಬಂಗದ ಕಾಲುಡು ನಮ್ಮಕುಲು ಪ್ರಕೃತಿದ ಮಟ್ಟೆಲ್ಡು ಪೆಜಿದು ಮಲ್ತಿನಂಚೆತ್ತಿನ ಅಜತದ ಮಲ್ತಿನಂಚೆತ್ತಿನ ಒಂಜಿ ಪೆಲಕೈ ಒಂಜಿ ಗುಜ್ಜದೆತ್ತಂಡ ಏತ ತೆನಸಾಪುಂಡು ಒಂಜಿ ಕಾಡು ಸ್ವರ್ಗ ನಮ್ಮ ಪನ್ರೆಂಡು ಒಂಜಿ ಪೊಣ್ಣಾದ ಪುಟ್ಟೆರೆ ಬಲ್ಲಿ ತೊಜಂಕಾದ ಕೊಡಿಪೆರೆ ಬಲ್ಲಿಂದ ಒಂಜಿ ಪೊಣ್ಣನ ನಿಕೃಷ್ಟವಾದ ತೂಪುನಂಚೆತ್ತಿನ ಒಂಜಿ ಶಬ್ದವಾದ ಬಳಕೆ ಮಲ್ತೊಂದಿತ್ತೇರು ಅಂಚೆತ್ತಿನ ತೊಜಂಕ್ ಪೊಣ್ಣನ ಮೌಲ್ಯನ ದೆರ್ತು ತೊಜ್ಪೋಣ ಆಟಿ ತಿಂಗೊಳ್ಡು ನಂಕ್ ಸಂಪು ಅನಗ ಬೆಪ್ಪು ಕೊರ್ಪುನ ತೊಜಂಕಾದ ಅವು ತೇವುದೊಟ್ಟಿಗೆ ಮರ ತೇವುದೊಟ್ಟಿಗೆ ಮಲ್ತಂಡ ಪತ್ರುಡೆ ಅದು ನಂಗೆ ತೆನಸಾದ ಬದುಕು ಆರೋಗ್ಯ ಕೊರ್ಪುಂಡು ಅಂಚಿತ್ತಿನ ಒಂಜಾತ ತೆನಸದ ಬಗ್ಗೆ ಪಣೊಂದು ಪೋನಗ ಆರು ಕೊಡ್ತೀನಿ ನಂಗೆ 15 ನಿಮಿಷ ಅವು ಪೊರ್ತು ಯಾರಂದು ಯಾನ ಪಾತಿರೆಡ ಆಟಿ ತಿಂಗಳ್ದ ಬಗೆಟ್ ಮೂಜಿ ಗಂಟೆ ಎಂಕ ಬೋಡ ಆತ ವಿಷಯ ಆಟಿ ತಿಂಗಳ್ದ ಉಂಡು ಅಂಚಿತ್ತಿನ ಆತ ತೆನಸದ ಬಗೆಟ್ ನಿಕ್ಲೆಗ್ ಬುಡುಪ ಒಂದು ಪೋಲೆ ಬಂದುಳೆ ಕುಡೊಂಜಿ ನಮ್ಮ ಮುಖ್ಯವಾದ ಆಟಿ ತೆನಸದ ಬಗ್ಗೆ ಪಣ್ಪುಜಿ ಪೂರ ನಿಖಲು ತೆನಸ ತುಯ್ಯರ್. ನಮ್ಮ ಪ್ರಪಂಚೋಡು ಮಸ್ತ್ ಭಾಷೆಲುಳ್ಳ ಇತ್ತೆ ನಮ್ಮ ಬೆಂದ ಕಾಳೂರುಡುಳ್ಳ ಕೆಂಪೇಗೌಡ ನಾಡುಡುಳ್ಳ ಮೂಲು ಕನ್ನ ನಮ್ಮ ಮುಲ್ತ ಭಾಷೆಡು ನಮ್ಮ ಜನವರಿಗೆ ದಾದ ಬಣ್ಪುನೆ, ಫೆಬ್ರವರಿಗೆ ದಾದ ಬಣ್ಪುನೆ, ಮಾರ್ಚಿಗೆ ದಾದ ಬಣ್ಪುನೆ, ಇಜ್ಜತ್ತೆ ಅಂಚನೆ ಬಣ್ಪುನೆ. ಆಂಡ ನಮ್ಮ ತುಳುಟು ಪಗ್ಗು ಬೇಷ ಕಾರ್ತಿಲ್ ಆಟಿ ಸೋಣ ಕನ್ಯಾ ಬೊಂತಿಲ್ ಜಾರ್ದೆ ಪೆರಾರ್ದೆ ಪುಯಿಂತಿಲ್ ಮಾಯಿ ಸುಗ್ಗಿ 12 ತಿಂಗಳುಗಳ ಪುದರುಂಡಿ ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತಿನಕಲ್ ನಮ್ಮ ತುಳುವೇರು. 2.5 ಕೋಟಿ ಜನಸಂಖ್ಯೆ ಇತ್ತಿನಕಲ್ ನಮ್ಮ ತುಳುವೇರು. ಸ್ವತಂತ್ರ ಲಿಪಿ ಇತ್ತಿನ 1,500 ವರ್ಷ ಇತಿಹಾಸ ಇತ್ತಿನ ನಮ್ಮ ತುಳುವೇರು. ಓಂ ಬರೆಪನವು ತುಳುಲಿಪಿ, ಶ್ರೀ ಬರೆಪನವು ತುಳುಲಿಪಿ. ಅಂಚಾದ ಸ್ವತಂತ್ರ ತಿಂಗಳುಂಡು ಐಟ್ 12 ತಿಂಗಳನ್ನು ಮೂಜಿ ಪಾಲು ಮಲ್ತದ. ಪಗ್ಗು ಬೇಷ ಕಾರ್ತಿಲ್ ಆಟಿ ಅವು ಎನಿಲದ ಬುಳೆ, ಸೋನ ಕನ್ಯಾ ಬೊಂತೇಲ್ ಜಾರ್ದೆ ಸುಗ್ಗಿದ ಬುಳೆ, ಪೆರಾರ್ದೆ ಪುಯಿಂತೇಲ ಮಾಯಿ ಸುಗ್ಗಿ ಒಂದು ಎನೆಲು ಸುಗ್ಗಿ ಕೊಳಕೆದ ಬುಳೆ. ಮೂಜಿ 12 ತಿಂಗಳ ಮೂಜಿ ಪಾಲು ಮಲ್ತದೆ ಮೂಜಿ ಬುಳೆ ಬುಳೆ ಪವಂತಿನಕುಲು ನಮ್ಮ ಆ ಮೂಜಿ ಬುಳೆಕ್ ಮೂಜಿ ಪುದರ್ ಕೊಡ್ತೀರ ನಮ್ಮ ಹಿರಿಯಾಕುಲು. ಎನೆಲು ಸೂಳೆ ಸುಗ್ಗಿ ಮದಿಮಾಲು ಕೊಳಕೆ ಪೆದ್ಮೆದಿ ಇಂದು ಬಂತೀರಿ. ದಾಯ ಏನೆಲ್ಲ ಸೂಳೆ ಬಂತಾನೆ ಬೋರ್ತಿನಾತ ಕೀರಿ ಕಿಟ್ಟದ ಬರ್ಸ ಬರ್ಪುಂಡು ಅವಿನಾತ ಆರೈಕೆ ಮಲ್ಪೊಡುಂದಿಜ್ಜಿ ಬೊಡೆದಿನ ಮಲ್ತಿನಾತ ಮೋಕೆ ತಪ್ಪಿನ ಇಂದು ಗಾದೆ ಅವೇನು ಒಟ್ಟು ಆಪುಂಡವು ಐಕೆ ಮಂಡ ವೆಚ್ಚ ಪೆರಿಜ್ಜಿ ಅಂತ ಪಂಡ ಬೋರ್ತಿನಾತ ಐಕೆ ತಿಕ್ಕೊಂಡು ಅಂಚೆನೆ ಏನೆಲ್ಲ ಸೂಳೆ ಅಂತಲೇ ಎತ್ತೇರಂದಾಂಡ್ಲ ಎನೆಲದ ಬುಳೆನ ದೇವರ ಬುಳೆ ಅಂತಲೇ ಎತ್ತೇರು. ಪತ್ತನಾಜಿ ಕರಿವರಿ ಮುಟ್ಟ ಪರ್ಬಗು ನಮ್ಮ ಅಟ್ಟದ ಮುಡಿಯರಿ ಖಾಲಿ ಆದಿಪ್ಪುಂಡು ಅಪಗ ಬಡವುಗು ತತ್ವಾರ ಆಪುಂಡು ಗುತ್ತುದಕಳ್ಳ ಆಂಡ ಎನೆಲದ ಬುಳೆತ ಒಂಜಿ ಫಸಲು ಬರ್ಪುಂಡು ತುಲೆ ಅವು ನಂಕ್ ನುಪ್ಪುಗು ಬಾರಿ ಐಶ್ವರ್ಯಗು ಬರ್ಪುನಂಚೆತ್ತನ ದಿನ ನೆತ್ತ ಬಗ್ಗೆ ವಿಸ್ತಾರ ಕೊನಪು ಚುಟ್ಟು ಕೊಡು ಕೊನಪುನೆ. ಐತೊಟ್ಟಿಗೆ ಆಟಿ ಬಂಗದ ತಿಂಗಳು ಪಣಪನವು ಕಾರಣ ಒಂದು ದಾಯೆ ಪತ್ತನಾಜೆ ಕರಿಬೊಕ್ಕ ಮುಗಿಂಡು ಕೀರಿ ಕಿಟ್ಟದ ಬರ್ಪನಂಚೆತ್ತನ ಬರ್ಸ ನಂಗೆ ಮಾತೆಕ್ಕಲ ಬಂಗೋ ಓಡೆ ಮುಟ್ಟಗೆಂಡ ಪುನಬಿದ ಇದೆ ಆಟಿದ ಬರ್ಸೋಗು ಆನೆದ ಬಿರಿಪುಡವು ನಮ್ಮ ಪಂಡ್ರಜ ಆಟಿ ತಿಂಗೊಳ್ಡು ಪುನಬಿದ ಇದೆಯರು ನಂಗೆ ಪುಷ್ಯದ ಬರ್ಸೋಗು ಪುನಬಿದರ್ದಿಯರ್ಜಿ ಪಣಪನ ಗಾದೆ ಉಂಡು. ಆ ಪರಿಸ್ಥಿತಿ ಆಟಿದ ಕಾಲಡಿತ್ತ ಈ ಬದಲಾತಂಡು ಬುಡಿ. ನಮ್ಮ ಆಟಿ ತಿಂಗೊಳದ ಬರಿ ವಿಶೇಷವಾದ ಅಗತ್ಯ ತೀರಿಯೋ ನಡ ಐನೆ ಆಟಿ ತಿಂಗೊಳದ ಮರ್ದುಮಾಯ ಪಾಲಕೆತ್ತೆ ಕಷಾಯ ದಾಯ ಪಣ್ಪೆಕೆಂಡ ಒಂದು ಮಾತ ಗಣ್ಯರ್ಲ ಸೇರ್ದಿನ ಮಾತ ಬಂದುಳ್ಳ ತುಳುವಪ್ಪೆನ ಹೃದಯವಾದ ದಿಯನ್ನ ಕುಲು ಕೆಬಿಕೊಂಡೆ ಮಲ್ತ ಕೇನೋಡು. ಈ ನಮ್ಮ ಸತ್ಯೊಳೆನ ಮಾತಿರಲ ಭೂತೊಳೆ ಅಂತ ಪಣ್ಪೇರು. The devil worship of Tuluvas, truth worship of Tuluvas ಇತ್ತಿನವೇನ devil worship of Tuluvas. ಒಂದು ಪಾಶ್ಚಾತ್ಯರು ನಮ್ಮ ತುಳು ಭಾಷೆಗೆ ಮೆನ್ನರ್ ಕಾಲ್ಡ್ವೆಲ್ ಮಕ್ಕಳು ಬೇರೆ ಅಧ್ಯಯನ ಮಲ್ತಿನಕುಲು ಒಂದೊಂದು ಡೆವಿಲ್ ವರ್ಷಿಪ್ ಒಂದು ಬಂಡೇರು. ಆಂಡ ಸತ್ಯಾರಾಧನೆ ಸತ್ಯ ಕಾಪುಂಡು ಸತ್ಯ ನಡಪೌಂಡು ಸತ್ಯ ಮೇರೆ ಪೌಂಡು ಒಂಜಿ ನಿಕ್ಲೆಗ್ ಒಂಜಿ ವಿಚಾರ ಪಣ್ಪೆ. ಆಟಿದ ಅಮಾಸೆದಾನೆ ಪಾಲೆ ಕೆತ್ತೆದ ಕೆತ್ತೆ ಕೆತ್ತದ ಕಣೆಯರೆ ಕತ್ತಲೆಗೆ ಬತ್ತಲೆಗೆ ಪೋದು ಬತ್ತಲೆ ಪೋದು ನಾಲ್ನೇ ಜಾಮಂದ ಪೊರ್ತುಗು ಅವೇನ ಕೆತ್ತದ ಕನತದು ಇಲ್ಲಲ್ದು ಯಜಮಾನಿ ಪಿದಡ್ನಗ ಬತ್ತಲೆ ಪೋಯರೆ ಪಿದಡ್ನಗ ಇಲ್ಲದ ಯಜಮಾನಿ ಲೆತ್ತು ಬಣ್ವಿಂದ ಆ ಬೊಲ್ಲು ಕಲ್ಲನ ದಿಕ್ಕೇಲ್ಗೆ ಪಾಡ್ಲಾನ್. ಬೊಲ್ಲು ಕಲ್ಲನ ದಿಕ್ಕೆಲಿಗೆ ಬಾರ್ದು ಅವು ಗೆಂಡ ಆಪನೆಟ್ಟ ಕಾತದಿಂಬೆ ಪೋದು ಕೆತ್ತೆ ಕೆತ್ತದ ಕಣ ಕಣತ್ತದು ಅವೇನ ಗುದ್ದುದು ರಸ ಮಲ್ತದ ಗೆಂಡಾಯಿನ ಬೊಲ್ಲು ಕಲ್ಲನ ಐಕಪಾರ್ದು ಅವು ಪಾಲೆ ಕೆತ್ತೆ ಕಷಾಯ ಆದವೇನು ಪರ್ಪ. ಆಂಡ ಆಟಿದ ಅಮಾಸೆದ ದುಮ್ಮನಾನಿ ಪಾಲದ ಮರತ ಮುದೇಲಿಗೆ ಪೋದು ಐತ ಮುದೆಲ್ನ ಕೆತ್ತದು ಐಕ ಒಕ್ಕ ನೂಲು ಕಟ್ಟದು ಸೊಂಟು ಗಂಜಿ ಕೂ ನೂಲು ಕಟ್ಟದು ಐತ ಮುದೆಲ್ನ ಕೆತ್ತದು ಐತ ಮುದೆಲ್ಡ ಬೊಳ್ಳು ಕಲ್ಲದಿದು ಐತ ಮಿತ್ತ ಕೇಪಲ ಪುರ್ಪದಿದು ದುಮ್ಮನಾನಿ ಯಜಮಾನಿ ಪೋದು ಕೈ ಮುಗ್ಗಿನ ಸ್ವಾಮಿ ವೃಕ್ಷದ ಮರಕ್ಕೆ ಪಾಲೆದ ಮರಕ್ಕೆ ಕೈ ಮುಗ್ಗಿನೋ ಸ್ವಾಮಿ ಸತ್ಯುಳೆ ಎಲ್ಲ ದಿನ ನಾಲ್ನೇ ಜಾಮಂದ ಪೊರ್ತುಗ್ಯಾನಿಡೆ ಬರ್ಪೆ ಮರ್ದಾಯಿನ ಮರ್ದೊಲಿ ಮರಟ ಸೇರಡು ವರ್ಷ ಪೂರ್ತಿ ಸೀಕು ಸಂಕಟ ದಾಂತಿನಲ್ಕೈ ಕಾಪುಡು ಒಂದು ನಟ್ಟುವೇರು. ಕೆಲವು ಜನ ಬೇರೆ ಮರಲಿಲ್ಲ ತಮಕ್ಕಲಿಗೆ ದಾಯಗಾಯ್ತ ಮುದೇಲು ಕೆತ್ತುನು ದಾಯ ಐಕ ನೂಲು ಕೆತ್ತುನು ಅವೇನು ಕೆತ್ತು ಕಾಣತ ನಿತ್ಯದ ವೈದ್ಯನುಗಳು ಐಟ್ ಕಷಾಯ ಬರ್ಪುಂಡ ಬರ್ಪುಂಡೆ ಆ ಏತ ಬಿರ್ಸೇರಂದು ಕೆಂಡ ಆನಿದ ಕಾಲದ ಕುಲು ಪುಲ್ಯ ಕಾಲಕ್ಕೆ ಓಪನಿ ಕಾಡದ ನಡುಡುಪ್ಪನ ಪಾಲದ ಮರ ಆಯ್ತ ಮುದೇಲು ಕೆತ್ತಿಜಿಂಡ ಆಯ್ತ ಮುದೇಲ್ಡು ಕಂದೊಡಿ ಚೇಳು ಇಂಚಿತನ ತುಚ್ಚಿಂಡ ಆ ಕಾರಣಗೂ ಮುದೇಲು ಕೆತ್ತುನು ಆಯ್ತ ಮುದೇಲ್ಡು ಬೊಳ್ಳು ಕಲ್ಲು ದೀಪಿನದಾಯೆ ಕಲ್ಲುಡೇ ಕೆತ್ತುಡು ಕತ್ತಿ ಬಾಡ್ರಜ್ಜಿ ಮೇ ಪುಲ್ಯ ಕಾಲಕ್ಕೆ ಬತ್ತಲೆ ಬೋತೆ ಅವಳು ಕಲ್ಲು ನಾಡದೆ ಪುಲ್ಯ ಅಂಡೆ ಮೇನೆ ಬತ್ತಲಿನ ತುಪಿನೇರು ಐಕ ಬಡ ದುಮ್ಮನಾನೆ ಕೊನದ ಕಲ್ಲು ದೀಪಿನ ಕೆತ್ತೆರೆ ಬೋಡ ಆಪನಂಚತನ ವ್ಯವಸ್ಥೆ ಬತ್ತಲೆ ಪೋಡುದಾಯೆ ಕತ್ತಲೆಗೆ ಪೋಡು ಪನ್ಪಿನ ಕಾರಣಗು ದಾಯೆ ಪುಲ್ಯ ಆನಂದಂಡ ಆ ಮರ್ದದ ಆ ತಾಕತ್ತು ಕಮ್ಮಿ ಆಪುಂಡು ಪನ್ಪನ ಉದ್ದೇಶ ಹೊಡ್ದು ಬತ್ತಲೆಗೆ ಪೋಡು ಪನ್ಪಿನ ಕಾರಣಗಾಣ್ಲೆ ಕತ್ತಲೆಗೆ ಪೋಡು ಈಜಿನ ವರ್ಮ ಮಂಟೆ ಗಂಟೆ ಮುಟ್ಟಲ ಮಂದಿರಿ ಮುಸ್ಕುಬಾರ್ದು ಜೆತ್ತದು ಪೋಯಂದಂಡ ದಾದ ಪೆರೆ ಜನ ಎತ್ತ ಬಿರ್ಸೇರು ನಮ್ಮ ತುಳುಬೇರು ತುಳೆ ಇಂಚ ಪಾಲೆ ಕೆತ್ತ ಕಷಾಯ ಮಲ್ತೊಂತುಳ್ಳೇರು ನಮ್ಮ ಪೊಣ್ಣು ಮಗಲಿಗೆ ಎಲ್ಲ ಮದಿಮೆ ಆಪುಂಡ ಬಾಲೆ ನಿಕ್ಕು ಇಲ್ಲಲ್ಲ ಮುಹೂರ್ತ ಗಬೆದಿ ಒಡ್ಡ ಪಾಲೆದ ಮರತ ಕಂಬಾವುಡು ಪಾಲೆದ ಮರತ ಕಂಬಾವುಡು ಎಲ್ಲ ದಿನಗಳು ಧರ್ಮ ನೇಮ ಕೊರಿಯರನಂಡ ಏಳರೆ ಕೋಲದ ನಾಲ್ಕು ಕಂಬ ಪಾಲೆದ ಮರತ ಬಾವುಡು ಒಂದು ದೇವಸ್ಥಾನ ದೈವಸ್ಥಾನಕ್ಕೆ ತೋರಣ ಕಟ್ಟೊಡ್ದಂಡ ಪಾಲೆದ ಮರತ ತೋರಣಾವುಡು ಎಂಕಲ ಪೆರಾರ ಕ್ಷೇತ್ರದ ದೈವಗು ಓಡ ಮರ ನಾನೊಂಜಿ ಬಕ್ಕೊಂಜಿ ಪಾಲೆದ ಮರತ ಬ ಆವುಡು ಅಪನಂದ ಪಾಲೆದ ಮರತ ವಿಶೇಷದಾದ ಒಂಜಿ ಗುತ್ತುದೆಲ್ಲದೆದುರು ಒಂಜಿ ದೇವಸ್ಥಾನದೆದುರು ಒಂಜಿ ದೈವಸ್ಥಾನದೆದುರು ಆತಮಲ್ಲ ಪಾಲೆದ ಮರೆತನ ದಾದ ಪಾಲೆದ ಮರತ ವಿಶೇಷತೆ ಇತ್ತೆ ನಮ್ಮ ಏಳಂತಸ್ತದ ಎನ್ಮಂತಸ್ತದ ಐನಂತಸ್ತದ ಕಟ್ಟೋಣ ಕಟ್ಟ್ಯಡ ಆಯ್ತಾ ಕೊಡಿ ಕೊಂಜಿ ಸಿಡಿಲು ನಿರೋಧಕಂದು ಪಾಡುವ ತೆಡ್ಲಾಕಂದಿಲಕ ಆನಿದ ಕಾಲುಡು ಆತ್ಮಲ್ಲ ಅಂತರದಿಲ್ಲನು ಅಂತಸ್ತದಿಲ್ಲನು ಪೂರ ತೆಡ್ಲ ಹಾಕಂದಿಲಕ ಕಾಪುನಂಚೆತ್ತನ ಮರ ಇತ್ತಂಡ ಪಾಲೆದ ಮರ ಅವು ಆತ ತಾಕತ್ತದವು ಐಕ ಕರ್ಬದ ಸತ್ವದ ತಾಕತ್ತಂದು ಬಣಬನೆ ಅಂಚಾಯಿ ನಡೆದವರ ಆ ಪಾಲೆದ ಮರನ ನಿಕ್ಕುಲು ಆಂಗ್ಲ ಡಿಕ್ಷನರಿ ನಿಕ್ಕುಲು ಬಿಡ್ಪತುಲೆ ಐಟ ದಾದ ಬರೆತನ್ ಗೊತ್ತುಂಡೆ ಸಂಸ್ಕೃತೋಡು ಐಕ್ ಆಸ್ಟೋರಿಯಾ ಸ್ಕಾಲರ್ಶಿಪ್ ಪುದರ್ ಆ ನೆಟ್ ಸಸ್ಯಶಾಸ್ತ್ರೀಯ ಪುದರ್ಡು ಆಸ್ಟೋರಿಯಾ ಸ್ಕಾಲರ್ಶಿಂದ ಸಸ್ಯಶಾಸ್ತ್ರೀಯ ಪುದರ್ ಸಂಸ್ಕೃತೋಡು ಸಪ್ತಪರ್ಣಿ ಎಂದು ಪುದರ್ ಕೇಳಿರ ತಾತ್ರ ತುಳುಟು ಪಾಲೆದ ಮರ ಅಂದು ಪುದರ್ ಡಿಕ್ಷನರಿ ಬುಡ್ದ ಆಂಗ್ಲೋಡು ತುಯ್ಯರ್ಡ ಆ ಮೂರ್ಖಿಯರು ಬರೆತೀರು ಅವಿನ ಡೆವಿಲ್ ಟ್ರೀ ಎಂದು ಬರೆತೀರು ಪಾಪಿಲು ಒಂಜಿ ಮದಿಮೆಗೆ ಬೋಡಾಪಿನ ಧರ್ಮನೆಮಗು ಬೋಡಾಪನ ಸೀಕ ಸಂಗಡ ಗಿಡಪನ ಆ ಪಾಲೆದ ಮರ ಅವು devotional tree, that is not a devil tree. ಒಂದು ನಮ್ಮ ತುಳುವೇರ್ನ ಮೆತ್ತೆನದ ಮನಸ್ಸಿನ ನೊಂದು ಮಲ್ತನವ ಪಂಡ್ಪನ ಪಾತೆರ ಪಂಡೊಂದು ಒಂಜಿ ರಡ್ಡು ವಿಚಾರ ಪಂಡದ ಆಟಿದ ಪನ್ಪೆ ಆಟಿ ಕಳಂಜಿ ಐತ ಬಗ್ಗೆ ಟೇತ್ಲ ಪಣೊಳಿ ಅವೇನೇ ಅನಿತ ಬುಡುಪಾಯರೆ ಪೋಪುಜಿ ಆಟಿ ತಿಂಗುಳದ ದೈವಳು ಘಟ್ಟಮಿತರನು ದಾಯ ಪಣಪನ ವಿಚಾರ ಉಂಡು ನಿಗಲ ಗೊಂಜಿ ಸಂಗತಿ ಪನ್ಪೆ ಮನೆಟೆ ಮಸ್ತ್ ಜನ ಉಳ್ಳರೆ ಆಟಿ ತಿಂಗಳು ಪೊಸ ಮದಿ ಮಲೆನ ಅಪ್ಪೆಲ್ಲೆಡೆ ಕಡಪುಡ್ನು ದಾಯಿ ಇತ್ತದ ಕೆಲವು ಬಿಡ್ಸೇರು ಪಣ್ಪಣ್ಣಣ್ಣ ಅವು ಆಟಿ ತಿಂಗಳು ಗರ್ಭಂತುಂಡ ಬೊಕ ಪೆದ್ದನ ಬರ್ತಳು ಉಷ್ಣ ಆಪುಂಡತ್ತ ಆ ಪೊರ್ತಳು ಬರ ಕಷ್ಟ ಐಕ ಬೋಡದ ಆಟಿ ತಿಂಗಳು ಗರ್ಭ ಅಂತಾರೆ ಬಲ್ಲಿ ಇಂತ ನಿಜವಾದ ಅಂಚತ್ತು ಇತ್ಯದ ಲೆಕ್ಕ ಫ್ಯಾಮಿಲಿ ಪ್ಲಾನಿಂಗ್ ಅಪಗಿಜ್ಜಾಂಡ್ ಮದಿಮೆ ಪೆಟ್ಟಿಗೆ ಗರ್ಭ ಉಂತುಂಡೆ ದುಂಬದ ಕಾಲುಡ ಆಟಿ ತಿಂಗಳು ಮದ್ಮೆ ಆಪಿನ ಕ್ರಮ ಕುಲೆಕ್ಕಲಿಗೆ ಮಾತ್ರ ಕಾರ್ತಿಯಲ್ಲಿ ದುಂಬ ಪೂರ ಮದಿಮೆ ಒಂದಿತ್ತುಂಡು ಮದಿಮೆ ಪೆಟ್ಟಿಗೆ ಗರ್ಭ ಉಂತುಂಡು ಆಯ್ತಾ ಅರ್ಥ ಕರ್ಲರಿನ ಸಂಬಂಧ ತನ್ನ ಕರ್ಲದ ಕೊಡಿನ ಒರ್ಂಬ ತಿಂಗಳು ಒರ್ಂಬ ದಿನ ಒರ್ಂಬ ಗಳಿಗೆ ಗರ್ಭಡ ದಿನ ಬಾಲೆ ಪೊಣ್ಣಾದ ಪುಟ್ಟುಂಡ ತಿರ್ತದಿಂಡ ಪಿಜಿನ ಕೊನ ಮಿತ್ತದಿಂಡ ಕಕ್ಕೆಗೊನ ಆದಿರ್ತಿನಂಚಿತ್ತನ ಬಾಲೆನ ಕೋಡೆ ಮರಿನ ತುಯಿನಂಚಿತ್ತಿನ ಇಂಚಿತ್ತಿನ ಪೊರ್ಲ ಕಂಠದ ಜವಣೆಗೆ ಕಟದು ಕೊರ್ತ ಕಂಡನಿಲ್ಲಡೆ ಪೋತಲ ಆಟಿ ತಿಂಗಳು ಎಂಕ್ಲಿಗೆ ಉನಿಯರೆ ಗತಿಜ್ಜಿ ಎನ್ನ ಬಾಲೆ ಏತ ಕಷ್ಟೋಡುಳ್ಳಲ ಉನಿಯರೆಜ್ಜ ತೆನಿಯರೆಜ್ಜ ಬೊಂಜಿ ಬರಡುಂದರ್ಥ ಆ ಪೊಣ್ಣು ಬಾಲೆಗೆ ಮುಹೂರ್ತದ ಗರ್ಭ ಆ ಗರ್ಭಗೂ ಬೋಡಾಪುನಂಚುತ್ತನ ಮರ್ದ ಮೂಲಿಕೆ ಅವು ಕೊರಡುಂದಂಡ ಅವು ಅಪ್ಪೆತ್ತಂದೆ ಮಾಮಿ ಆತ ಪೊರ್ಲು ಕೊರಿಯಲು ಆಟಿ ತಿಂಗೊಳ್ಡು 31 ದಿನ 31 ದಿನ 14 ದಿನ 14 ದಿನ ಮನದ ಕಷಾಯ ಕೊರ್ಪ ಒಲ್ಲೆದ ಕೊಡಿ ತೇರದ ಕೊಡಿ ಬೆಂಗದ ಕೊಡಿ ಇರ್ಪೆದ ಕೆತ್ತೆ ತೇರದ ಕೆತ್ತೆ ಇಂಚ ನಾನಿಲ್ದ ಕೊಡಿ ಇಂಚ ಕಾಯರು ಕನಪಡೆ ರಡ್ಡೆನ ಬುಡ್ದು ಬೊಕ ಮಾತೆತ್ತಲ ಕೊಡಿಕ್ಲೆನ ಕಿನ್ಕದ ಕಪಸಂಗರಿ ಕೆತ್ತೆನ ಕೆತ್ತದ ಕಷಾಯ ಮಲ್ತು ಕೊರ್ಪನ ಕಾಲ ನಮ್ಮ ತುಳುವನಾಡಿತ್ತಂಡು ಅಪ್ಪೆ ಕೊರ್ನಾತ ಮೋಕೆಡ ಮಾಮಿ ಕೊರೆಯಲು ಒಂಜಿ ವೇಳೆ ಕೋಕೈದ ಮಾಮಿ ಮರ್ಮಲೇನ ಅಪ್ಪೆಲ್ಲಡೆ ಕಡಪುಡ್ಜಾಲಂದಂಡ ಐಕಲ ಗಾದೆ ಕಡದೇರು ಬಿರ್ಸೇರು ದಾಯೇ ಮಾಮಿ ಕಡಪುಡ್ಜಾಲಂದಂಡ ಮಾಮಿನ ಕಣ್ಣು ಬುಡವನು ಆ ಪೋಡಿಗೆಡನ್ಲ ಕಡಪುಡಡು ಪಣಪು ನಂಚಿತ್ತಿನ ನಂಬೊಳಿಗಡೆ ಈ ರೀತಿ ಕೊಡ್ತೀರು. ಆಟಿ ತಿಂಗಳದ ಬಗ್ಗೆ ಪಾತ್ರ ರೀತಿ ಪುರ್ಸೊತ್ತಿಜ್ಜಿ ಅಕೇರಿಡೊಂಜಿ ಸಂದೇಶ ನಿಕ್ಲೆ ಕೊರ್ಪೆ ದಯಮಲ್ತದೆ ಗಂಭೀರವಾದ ಒಂದು ಕೇಣಬೆ ನಮ ಆಟಿ ತಿಂಗಳು ನಾಗರ ಪಂಚಮಿ ಬರ್ಪುಂಡು ನಿಕುಲು ಮಾತಿರ್ಲ ಇತ್ತೆ ಕಾ ದುಂಬು ಬೇಷ ಸಂಕ್ರಾಂತಿಗೆ ನಾಗಾಗ ತನುಮೈತೇನೆ ಇತ್ತೆ ನಿಕುಲು ಬೊಂಬೈಡು ಬೆಂಗಳೂರುಡು ಬೇತ ಪೂರ ಕಡೆ ಉಳ್ಳಾರು ಅಜ್ಜಿಗೆ ಫೋನ್ ಮಲ್ತು ಅಮ್ಮ ಎನ್ನ ನಾಗಗೆ ಪೇರು ಮೈ ಪೇರೆ ಒಂಜಿ ಕೊಂಡೆ ಪೇರು ಎನ್ನೊಂಜಿ ಬೊಂಡೋ ಎನ್ನ ಪುಳ್ಳಿನೊಂಜಿ ಕೊಂಡೆ ಪೇರು ಪುಳ್ಳಿನೊಂಜಿ ಬೊಂಡೋ ಎನ್ನ ತಂಗಡಿನ ಪಾಪ ಪರಬು ಗೋಣಿ ನಿಲ್ಲಿಕೆ ಬೊಂಡಲ ಕೀಟಲಿ ನಿಲ್ಲಿಕೆ ಪೇರ್ಲ ಬಾಯ್ತಂಬಪ್ಪ ಆ ನಾಗಗ ಗತಿ ಕೆಟ್ಟ ನಂಕ ಮತಿ ಕೆಟ್ಟ ಅಂದ್ ಗೊತ್ತಾಪುಚು ದಾಯ ಪಣ್ಪೆಂದು ಕೆಂಡ ನಾಗನ ನಡೆತವುಲು ನಮ ನಾಗಗೆ ಲೀಟರ್ ಗಟ್ಲೆ ಬೇರೆ ಮೈ ಬೇರೆಜ್ಜಿ ಒಂಜೇ ಕೊಂಡೆ ಬೇರೆ ಒಂಜೇ ಗೊಂಡೆ ಒಂಜೇ ಬೊಂಡ ಒಂಜಿ ಕೊಂಡೆ ಬೇರೆ ದಾಯೇ ನಮ್ಮ ಬಡವುಗಾಪಿನ ಸೊತ್ತು ಬಾಜಲ್ಗಾಪುಚು ಬಾಜಲ್ಗಾಪಿನ ಸೊತ್ತು ಬಡವುಗಾಪುಚು ಎಂಗ್ ಜೋರು ಬಡ ಆಪುಂಡು ಗಣೇಶನ್ನೇ ನೀರು ದೀತೇರು ಘಟ ಘಟ ಅಂದ್ ನೀರು ಬರಂಡ ಬಡವರಿಪುಚು ಎಂಗ್ ಜೋರು ಬಾಜೆಲ ಆಪುಂಡು ಮೃಷ್ಟಾನ್ನ ಭೋಜನ ಮಲ್ತದೇರು ಅವು ತಿಂದಂಡೆನ್ನ ಬಾಜೆಲರ ಪೂಜೆ ಐಕ ಬೋಡಾದು ಬಡವುಲ್ಲ ಬಾಜೆಲಲ್ಲ ರಡ್ಡೆಲ್ಲ ಅರಪವುನಂಚಿತ್ತನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ರಡ್ಡು ಸೊತ್ತು ಪೇರು ಬೊಕ್ಕ ಬೊಂಡ ಐಕ ಒಂಜಿ ಕಾಮಧೇನು ಒಂಜಿ ಕಲ್ಪವೃಕ್ಷ ಐಕ ಬೋಡದು ತನು ಮೈಪುನೊಂದು ಅಪಗ ಯಾನೊಂಜಿ ಬಂಡ ಗೊನಪನಿ ಎನ್ನ ಫಲ ಎಂಜಿ ಬಂಡ ಗಣಪನಿ ಎನ್ನ ತಂಗಡೆಂಜಿ ಇಂದದೆ ಯಾನ ಕಬುಲತ್ತಿ ಬೆತ್ತದ ಪೇರು ಕಂತಿಂದೆ ಇಂದದೆ ಯಾನು ಜರ್ಸಿ ಬೆತ್ತದ ಯಾನು ಮಲೆನಾಡು ಗಿಡ್ಡದ ಯಾನ್ ಪೇರು ತಿಕ್ಕಿಜಿದೆ ಡೈರಿಡ್ದು ಕಂತಿಂದೆ ಅವಳು ಎನ್ನ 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 ಎನ್ನಂದಾಪುನ್ ಒಂಜೇ ಕೊಂಡೆ ಪೇರು ಅಲ್ಲ ನಮ್ಮ ಪೇರು ಮೈಪುನು ಪಣ್ಪುನ ಭಾವನೆ ಬರ್ಪುಂಡು ಒಂದು ನಮ್ಮ ಅಂದಿಪ್ಪೇರೆ ಬೋಡಾದು ಒಗ್ಗಟ್ಟಿಡು ನಾಗನ ಬನಕ ಬೊಪ್ಪನ ಕ್ರಮ ತಪ್ಪಂದ ನಿಖಲ್ನ ಕುಟುಂಬದ ನಾಗಬನಕ ನಿಖಲು ತನುಮೈಪುಲೆ ನಿಖಲ್ನ ಕುಟುಂಬದ ದೈವದಡೆ ತಪ್ಪಂದೆ ಪೋಲೆ ನಿಖಲಿಗೆ ಮಾಟ ಮಾರಣ ಮೋಹನ ಸ್ತಂಭನ ಉದ್ವೇಷನ ಆಕರ್ಷಣ ಇಂಚಿತನ ವಾರೀತಿದ ಮೃತ್ಯುಕಂಟಕ ದೋಷ ಬರ್ಪುಜಿ ಬೊಕಪುರ ರಾಶಿ ಪಾಡ್ನು ಇಂಚಪುರ ಮಂಗ್ಯ ಮಲ್ಪನಕಲು ಪುರುಳ್ಳೇರು ವೈಕಲ ಮಂಗ್ಯ ವಚ್ಚಿ ಮಾಟ ಮಂತ್ರ ಪಣಪನವು ಶುದ್ಧ ಸುಳ್ಳು ಆಟಿ ತಿಂಗೊಳ್ಳಿ ಎಂಚ ಕರ್ಜಿಮೆ ಕರಿದು ಪೋಪುಂಡ ನಿಕ್ಲೆಗ್ ಮಾತೆರಿಗಲ ಎಡ್ಡೆ ಆಪುಂಡು ಪನ್ಪನ ಪಾತೆರೆ ಪಂಡೊಂದು ಇನಿತ ದಿನ ಏನನ ಗಣೇಶನ್ನೇ ಲೆಪುಡಾದೇರು ಲೆಪುಡಾದ ಇಂಕೊಂಜಿ ಏಸ ಮಲ್ಪೆರೆ ಐಟ್ಲ ಪಟ್ಲ ಸತೀಶ್ ಜ ಸತೀಶ್ ಅಣ್ಣನಂಚೆತ್ತಿನ ಒಂಜಿ ದೀನ ದಲಿತರ್ನ ಆಶೋತ್ತರಗೆ ಸ್ಪಂದಿಸವನಂಚೆತ್ತಿನ ಕಲಾವಿದರ್ನ ಕಣ್ಣೀರೊಚ್ಚುನಂಚೆತ್ತನ ಕಾಮಧೇನುನ ಕಂಠ ಸಿರಿಕೆ ಒಂಜಿ ರಡ್ಡು ಪಾತೆರ ಪಾತೆರನಂಚೆತ್ತನ ಯೋಗ ಭಾಗ್ಯನು ಕಲ್ಪಿಸದು ಕೊರನಂಚೆತ್ತಿನ ಗಣೇಶಣ್ಣಗೆ ಆರ್ನ ಸಂಸಾರಗೆ ಆರ್ನ ಅಭಿಮಾನಿ ವರ್ಗಗೆ ಏನ ಮಲ್ಲ ಸೊಲ್ಮೇಲನ ಸಂದೈತ ಮಂಟೊಂದುಳ್ಳೆ ನಿಜವಾದ ಯಾನ ಯಕ್ಷಗಾನ ಪಾತ್ರಧಾರಿ ಅತ್ತಿ ಯಾನೊಂಜಿ ಹವ್ಯಾಸಿಯಾದ ಬರ್ಪನೆ ಇನಿ ಯಾನ ವೇಷ ಮಲ್ಪುಡ ಕಾರಣ ಕಡಬ ದಿನೇಶ್ ರೈಕಲ್ನ ಚೊರೆ ಕಡಬ ದಿನೇಶ್ ರೈಕುಲು ಎನ್ನೊಂಜಿ ಬಾರಿ ಮೋಕೆದ ಮೆಗ್ಗೆತ್ತಿನಲ್ಕ ಅಧ್ಯಕ್ಷರು ಇರೊಂಜಿ ವೇಷ ಮಲ್ಪೊಡೆ ಗಣೇಶನ್ನೇ ನಮ್ಮ ಬಾರಿ ಮೋಕೆದಾರು ಆಲು ಇರೊಂಜಿ ವೇಷ ಮಲ್ಪೊಡಂದು ಗಣೇಶ ಕಡಬದಾರು ಚೊರೆ ಮಲ್ತೆ ಕಡಪುಡ್ತೀನಿ ಅಂಚಾದು ಇನ್ನು ವೇಷಲ ಮಲ್ತೆ ರಡ್ಡ ಪಾತೆರೆಲ ನಿಕುಲು ಅವಕಾಶ ಕಲ್ಪಿಸಾರು ನಿಕುಲಿಗೆ ಮಾತೆರೆಗಿಲ ಎಡ್ಡೆ ನೆನಪುದಿಲೆ ನಮ್ಮ ಮಾತ ತುಳುವೆರೆಗೊಂಜಿ ಕುಟುಂಬದಲ್ಲುಂಡು ಅವು ನಿಕಲ್ನ ತುಳು ಅಕಾಡೆಮಿ ಆ ತುಳು ಅಕಾಡೆಮಿ ಅಕ್ಟೋಬರ್ 8 ತಾರೀಕಿಗೆ ನಮ್ಮ ಮುಖ್ಯಮಂತ್ರಿನ ಕೈಟ್ ಒಕ್ಕೆಲಾಯರುಂಡು ನಿಕಲು ಮಾತೆರ್ಲ ಬತ್ತದು ನಿಕಲ್ನ ಪುಂಡಿಪನವನ ಅಡೆಪಾರ್ದು ಆ ಒಕ್ಕೆಲ್ಡು ನಿಕಲು ಮಾತೆರ್ಲ ಪಾಲು ಪಡೆಯುಡು ಭಿನ್ನಪ ಮಲ್ತೊಂದು ತುಳುವನಾಡದ ಮನ್ನ ಕಮ್ಮೆನ ಪರಡೆಡೂರೋರ್ ಮೇನ ಅಪ್ಪೆ ಮಣ್ಣದ ಮೈಮೆ ಕೆನ್ನಗ ಮೈ ಮನಸವ ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವನಾಡದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೇಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪಣಪುನ ಸಂಧಿದ ಒಟ್ಟಿಗೆ ತುಳುನಾಡದ ಕಾರಣಿಕದ ಕೊರಗ ತನಿಯನು ತಿಕ್ಕಿನಲ್ಪ ನಂಬುನಲ್ಕ ಇಜ್ಜಿ ಕಲ್ಲಪಾರ್ದು ನಂಬುನಲ್ಕ ಇಜ್ಜಿ ಕುತ್ತಾರ ಪದವುಡು 7 ಕಡೆ ಮಾತ್ರ ಕಲ್ಲು ಬಾರ್ದು ನಮ್ಮನು ಗುಡ್ಡೆಡು ಕಲ್ಲು ಜಾಲಿಡು ಅಗೆಲು ಜಾಲಿಡು ತಡಪೆದ ಅಗೆಲು ಕೊರ್ಪನಂಚೆತ್ತನ ಕ್ರಮ ಇತ್ತ ಮೈಸೂರುಡು ಬೆಂಗಳೂರು ನನೊಂಜಿ ಕಡೆ ಕಲ್ಲು ಬಾರ್ದು ನಮ್ಮುಂಡ ಅವು ಶಾಸ್ತ್ರೀಯವಾದ ಸರಿಯತ್ತು. ಕೊರಗತನಿಯ ಓಲಿಪ್ಪುನು ಕೆಂಡ ಭಕ್ತಿರ್ನ ಹೃದಯ ಮಂದಿರೊಡಿಪ್ಪುನ ತಂದೆ, ಹೃದಯದ ಕಟ್ಟೆಡಿಪ್ಪುನ ತಂದೆ, ಕಲ್ಲುದ ಕಟ್ಟೆಡಿಪ್ಪುನಾಯ ಕೊರಗತನಿಯತ್ತು, ಗಂಗಸರಗು ಬಗ್ಗುನ ಪರ್ಪುನ ಕೊರಗತನಿಯತ್ತು, ಆರು ಅಸರು ತಗ್ಗವುನಾರು ಕೊರಗತನಿಯೇ, ಕಲಿ ಪರ್ಪುನಾರು ಕೊರಗತನಿಯತ್ತು, ಆರು ಅಮೃತ ಪರ್ಪುನಾರು ಕೊರಗತನಿಯೇ, ಲೋಕದ ಕೊರಗನ ಕಳಪುನಂಚೆತ್ತನ ಕೊರಗತನಿಯನ ಸತ್ಯ ಸಾಕ್ಷಾತ್ಕಾರದ ಒಂಜಿ ಅನುಗ್ರಹ ನಿಕ್ಲೆಗ್ ಮಾತೆರೆಗಳ ಇಪ್ಪಡು ಪಣಪನ ಪಾತೆರದೊಟ್ಟಿಗೆ ಎನ್ನ ಪಾತೆರಗು ಮುಗಿತಲ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆ.